Hi guys, welcome back to my YouTube channel. ಯಾನಿನಿ ಎಂಕ್ಲೂರ್ದ ಜಾತ್ರೆದ ವಿಡಿಯೋ ಪಾಡೊಂದುಲ್ಲ ಮಸ್ತ್ ದಿನ ಅಂಡ್ ಜಾತ್ರೆ ಅದು ಇನಿ ವಿಡಿಯೋ ಪಾಡೊಂದುಲ್ಲ ಎಡಿಟಿಂಗ್ ಮನ್ಪನಾಗ ಲೇಟ್ ಆಂಡ್ ಅಂಚ ಮಾತೆಲ್ಲ ಈ ವಿಡಿಯೋ ತೂಲೆ ಅಂಚೆನೆ ಇಂಕೊಂಜಿ ಸಬ್ಸ್ಕ್ರೈಬ್ ಮನ್ಪ್ಲೆ ಲೈಕ್ ಮನ್ಪ್ಲೆ ಕಮೆಂಟ್ ಮನ್ಪ್ಲೆ ಮುಲ್ಪ ಎಂಕಲ್ ಸಂತೆಗೆ ಬೈದಾವ ಸಂತೆಡೆ ಅಂದಾಲದೆ ತೊಂದಿಚಿ ಅಲ್ಪ ಸಂತೆಲ್ಲ ಇಜ್ಜಂಡ್ ರಡ್ಡೆ ಸಂತೆ ಎತ್ತೀನಿ ಅಲ್ಪದಾದದೆ ತೊಂದು ಗೊಬ್ಬುನ ಸಾಮಾನು ಎತ್ಲೆತ್ತನಿ ಯಾನು ಗೊಬ್ಬುನ ಸಾಮಾನು ದೆತ್ತೊಂದು ಏತು ಪುರ್ತ ಇನ್ ಗೊಬ್ಬುನಿ ಸಂತೆ ರೇಟ್ ಜಾಸ್ತಿ ಐಡ್ದ ಅಂಗಡಿ ಪೋದ್ದೆ ತೊನ್ನೆಟ್ಟೆ ಎಂಕುಂದು ಗೊಮ್ಮೆ ಪತ್ತು ಗೊಮ್ಮೆ ತಾನೆ ಧನ್ಯ ಕೊಂಚ ಬೋಡಿಗೆ
ಇದೆ ರಕ್ಷಕ దాని గమ్మతిచ్చి సంತೆ कार देतो पैरला गलेजी बाई ಒಂಜಿ ಪಾತಂದೆ ಪನ್ಪೆ ಕಂಡಂದು ಮಾಡಿದ ದುಷ್ಕರ್ಮ ಜಾತ್ರೆ ಪೂರ ಮುಗ್ಗಿಂಡು ಅಲ್ಪಾರ್ದ ಬರ್ತಿ ಬೊಕ್ಕ ಯಾನಿಕ್ಲೆಗಿತ್ತೆ ಡ್ರಾಯಿಂಗ್ ತೂಪವೆ ಎನ್ನ 10th ಡ್ರಾಯಿಂಗ್ ಉಂಡು ಐನಿಕ್ಲೆ ತೂಪವೆ ಮುಲ್ಪ ಇತ್ತೇನೆ ಐಕೆ ತೂಪಗನ್ನ ಅಂಡ್ ಹರಿದಿನ ಇಂದು ಪೈಂಟಿಂಗ್ ಎಂಕದಾಲ ಮಸ್ತ್ ಸೋಕು ಡ್ರಾಯಿಂಗ್ ಬಿಟ್ಟಾರೆ ಬರ್ಪುಜಿ ಇಂದು ಪೂರ 10th ಇತ್ತೆ ಡ್ರಾಯಿಂಗ್ ಮಲ್ಪೊಡು ಒಂದು ಆಪುಂಡು ಒರೋರ ಬೊಕ ಟೈಮ್ ತಿಕ್ಕು ಜೊರೋರ ಇಂದು ಪೂರ ಅಪಾಗ ಯೂಟ್ಯೂಬ್ ತೂತ್ ಮಲ್ತದಿನಿ ಕೈವಾರಾಡ್ ಮಂತದನ ನಮ್ಮ ಭಾರತ ಮುರಣಿಯವರ ಬೋರಾನಾಗ ಯಾನ್ ಪೊಕ್ಕಡೆ ಮೆಹಂದಿ ಬಿಡ್ಪದ್ನಿ ಹೆಂಗ್ ಮೆಹಂದಿ ದಿಯರೆ ಬರ್ಪುನ ನಿಜಿ ಎನ್ನ ಕೈಗೆ ಒಂತೆ ಅಂಡಲ್ ಸೋಕ್ತಿಪ್ಪೆ ಬಾಕಿದಾಕ್ಲ ಕೈಗೆ ದಿಯರನೆ ಬರ್ಪುಚ್ಚಿ ಆಂಡ್ ಆತೆ ನನಗೆ ಈತ್ ಪೇಜ್ ಉಂಡು ಅಪಾಗದ 10th ಐಟ್ ಬೇತ ಚಿತ್ರ ಮಲ್ಪೊಡೆ ಇಂಕ ಗುಡ್ ಈವ್ನಿಂಗ್ ಜಾತ್ರೆದಾಗ ರಡ್ಡ ಐಸ್ ಕ್ರೀಮ್ ತಿಂದು ಬರ್ತೀನಿ ಐಬೊಕ್ಕ ಮುಲ್ಪ ಒಂಜಿ ಐಸ್ ಕ್ರೀಮ್ ಉಂಡು ನೀರು ಹಾಕ್ತುಂಡು ಐಸ್ ಕ್ರೀಮ್ ತಿನ್ನೋದು ಬಾಜಿ ಒಂಜಿ ಮುಗ್ಗಿಂಡೆಂದು ಗಡ್ಬಡ್ ಐಕ್ ಐಸ್ ಕ್ರೀಮ್ ಪನ್ನ ಮಸ್ತ್ ಇಷ್ಟ ಐಕೋಸ್ಕರ ಗಮ್ಮತ್ ಐಸ್ ಕ್ರೀಮ್ ತಿಂತೀನಿ ಐಸ್ ಕ್ರೀಮ್ ತಿನ್ನ ತೋರಪ್ಪನು ಎಂಕ್ಲ ಹೊಡ್ದ ನೀ ಜಾತ್ರೆ ಲಾಸ್ಟ್ ಅತ್ತ ಐಕ್ ಎಂಕ್ಲಲ್ಲಿ ನೀ ಪಾಯಸ ಬುಕ್ಕ
ಇಡ್ಲಿ ಬೊಕ ಕೋರಿಮನ್ ಪೆರ ಎಲ್ಲೆತಾ ಕೋರಿಮನ್ ಪುಜೆನಿ ಎಲ್ಲೆ ಐಸ್ ಕ್ರೀಮ್ ಪಕ್ಕ ಪಕ್ಕ ತಿನ್ಕ ಯಾವುಂದು ಆಪುಂಡು ಬೊಕ ಬಾಜೆಲ್ ಆಪುಂಡು ಇತ್ತೆ ದಾವತ್ತ ಜೋರು ಅಂಚ ಐಸ್ ಕ್ರೀಮ್ ಜಾಸ್ತಿ ತಿಂದ ಜೋರು ಬಾಜೆಲ್ ಆಪುಂಡು ಇತ್ತೆ ಒಂತೆ ತಿಂದೆ ಯಾವು ನಾನಂತೆ ಬೊಕ್ಕ ತಿನ್ಕ ಬಾಯ್ ಮಾತೆರೆಗ್ಲ ನಾನೊಂಜಿ ವಿಡಿಯೋದೊಟ್ಟಿಗೆ ತಿಕ್ಕುವೆ.